ಫಲ ಈ ಭೂಮಿ ಡುಂಡು ತುಲ ಎ ಪೊಲ ಬಂಜಿಗೆ ಹಾಕೊಡ್ಚಿ ತಪ್ಪು ಒತ್ತುಲ್ಲ ಅನ್ಯಾಯೋನು ಕಟ್ಟು ಪಾಡ್ಲ ಎ ಪೊಲ ಬಂಜಿಗೆ ಹಾಕೊಡ್ಚಿ ಬಂಜಿದ ಬಡವುಗು ದೇವೇರೆ ರೂಪ ಉಪ್ಪು ಪಂಪಿನ ಸತ್ಯೋನು ಈ ತೆರಿಯೋನು ತೆಲಿಕೇದ ಮೋನದ ಮದೆ ಟುಂಟು ಕೊಲ್ಲಿಗೆಲ ಉಡು ನಂಜಿ ಏರಿನ ಆ ಬುದ್ಧಿನ ಪಾಪ ಪುಣ್ಯದ ಫಲ ಈ ಭೂಮಿ ಡುಂಡು ತುಲ ಎ ಪೊಲ ಬಂಜಿಗೆ ಹಾಕೊಡ್ಚಿ ತಪ್ಪು ಒತ್ತುಲ್ಲ ಅನ್ಯಾಯೋನು ಕಟ್ಟು ಪಾಡ್ಲ ಎ ಪೊಲ ಬಂಜಿಗೆ ಹಾಕೊಡ್ಚಿ ಮುಖವಾಡ ಎದ್ದೆಪ್ಪುದ ಪಾಡೊಂದು ತಿರುಗುವತ್ತ ಸರಿಸಾದಿ ತಂಡಲ ನ್ಯಾಯೋನು ತಂಡುವತ್ತ ಪಂಜಿ ದೂರಿ ತಡೆ ಎಂದೆ ಕಾರು ಪತ್ತು ಹೋಯಿತಂದು ತಾನು ಮೂರಿ ಎಡ್ಡೆ ಆವೆ ಪಂಪಿ ನಂಬಿಕೆ ಎದುರುಡು ಮಗ ಮಗ ಬಂಜಿಡುಂಡು ದಗ ದಗ ಕೆಲವಂಜಿಯೇ ಸೋಡು ನಿನ್ನ ಬದುಕೆ ಮೂಲು ಎದುರುಗುತ್ತೋ ಜಂದಿ ನರಮಾನಿ ಗೊಪ್ಪೊಂದು ಏರೇರು ಎಂತೆಂಚ ಪಂಪಿ ನೆಂಚ ಪಾಪ ಪುಣ್ಯದ ಫಲ ಈ ಭೂಮಿ ಡುಂಡು ತುಲ ಎ ಪೊಲ ಬಂಜಿಗೆ ಹಾಕೊಡ್ಚಿ ತಪ್ಪು ಒತ್ತುಲ್ಲ ಅನ್ಯಾಯೋನು ಕಟ್ಟು ಪಾಡ್ಲ ಎ ಪೊಲ ಬಂಜಿಗೆ ಹಾಕೊಡ್ಚಿ ಬಂಜಿದ ಬಡವುಗು ದೇವೇರೆ ರೂಪ ಉಪ್ಪು ಪಂಪಿನ ಸತ್ಯೋನು ಈ ತೆರಿಯೋನು ತೆಲಿಕೇದ ಮೋನದ ಮದೆ ಟುಂಟು ಕೊಲ್ಲಿಗೆಲ ಉಡು ನಂಜಿ ಏರಿನ ಆ ಬುದ್ಧಿನ ಪಾಪ ಪುಣ್ಯದ ಫಲ ಈ ಭೂಮಿ ಡುಂಡು ತುಲ ಎ ಪೊಲ ಬಂಜಿಗೆ ಹಾಕೊಡ್ಚಿ ತಪ್ಪು ಒತ್ತುಲ್ಲ ಅನ್ಯಾಯೋನು ಕಟ್ಟು ಪಾಡ್ಲ ಎ ಪೊಲ ಬಂಜಿಗೆ ಹಾಕೊಡ್ಚಿ ಅಲಲ್ಪ ಕಜಾವ್ बोलो ಅಲಲ್ಪ हाँ बोला నా మున్పలో ఉండు ಅವಳಿ ತರ್ತಿರತ್ತೆ ಅಲ್ಪ ಕಜಾವ್ ఉండತ ಎಂಕು ದೋಜು ನಿಕ್ಕು ದೋಜು ಜಾ ಆಂಡ್ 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 ನಿಕ್ಲೆ ಗ್ಯಾಪಲ ಬೆರಿ ಭಾಗದ ಬೇಲೆ ಮನ್ ಪರಾಪುಜಿ ಅವೇ ಸಂಬಳ ಗನಗ ಕರೆಕ್ಟ್ ಬತುಂತು ನದೆ ಕಿತ್ತೆ ನನ್ನ ಕುಸಲಿಯ ಇವಂಜಿ ದಾದ ಕಾದೆಂದು ಕಾಂಡೆ ಕಾಂಡೆ ಕುಸಲಿಂದ ನಾನು ಚಾ ಅತ್ತೆ ಅಣ್ಣ ಯಾರಂಚಿ ನೀಡಕ್ಕೆ ಏನೋಡ ನಿನ್ನ ನೀ ಬೇರೆ ದಕ್ಕಲು ಇತ್ತ ಪಿದೆಯಿಡು ಪೂರೆಲ್ಲ ದನಿ ದನಿ ಪಂಪೆರದ ಈ ವಾಯಂಗಂಡು ದನಿ ಲಕ್ಕ ತುಜುವಯ್ಯ ಐಶ್ವರ್ಯ ಮೂಲು ದಂಡಿ ಪಡೆದು ಏರ್ಲಿಚ್ಚಿದೆ ಮಾತೆಲ್ಲ ಬೇಲೆದಕ್ಲಿ ಯಾನ್ ಏರಿಗಡ ಕಾಸು ಕೊರ್ರೆತ್ತಿಲ್ಲ ಯಾನ್ ಏರಿಗಡ ತೆತ್ತುತ್ತ ಮೂಲು ಮಾತೆಲ್ಲ ಬೇಲೆದಕ್ಲಿ ಅರ್ಥ ಅಂಡ ಅಬ್ಬಾ ಈ ನಿತ್ಯಾನಂದ ಈ ಬ್ರಹ್ಮಾನಂದೆ ಐಶು ಬಂಗಬತ್ತು ಬೇನುಡಿದೆ ಬಂಗಬತ್ತು ಬೆಂದಿನ ಮಾತ್ರ ಕಡಿಬಿಟ್ಟು ಹೋಗಿ ಈಚೆ ಪಡೆದಂಡ ಅಂಚಿನ ಪತ್ರ ಅಂಚಿನ ಬೋದು ಎಕ್ಸಾಂಪಲ್ ಏನಂತೊಳಗೆ ಯಾನ್ ಈತ್ ಬಂಗಬತ್ತನ ಇಟ್ಟು ಈತ್ ಪೂರ ಆಸ್ತಿ ನಮ್ಮ ಇಜ್ಜ ಬಾ ಕಾಡೆ ಕಾಡೆ ಸುಳ್ಳು ಬನ್ಪೆ ತಾ ಸುಳ್ಳಿದೆ ಬೊಕ ಈತ ಮಾತ ಆಸ್ತಿ ಮಂತಿನೀಯ ಹಾ ಪಪ್ಪವನ ಅಂತೇರು ಈತ ಮಾತ ಆಸ್ತಿ ಬತ್ತೀನಿ ಯಾನ್ ಪುಟ್ಟಿ ಬೊಕ್ಕಗೆ ಐಕೆ ಅಂಕ ಐಶ್ವರ್ಯ ಅಂದು ಕುದಾದಿರ್ತೀನಿ ಏರ್ ಸಂಜುವೇನ ಐಕ ಮಂಡ ಸಮಜ್ಜೆ ಐಕಿ ಸಂಜೀವೇನ ಒಪ್ಪನ್ ಕುದಾರ್ ಬಲ್ಲೆಪ್ಪದ ಒಂದು ಪಪ್ಪಡ ಅಂತ ಅನಿಯ ಚಾ ಬೊಕ್ಕ ಪರಳಿ ಬೊಕ್ಕ ಇದೇ ಬಲ್ಲೆಗೆ ಓಡಿ ವೈಪು ನಿನ್ನಲಕ ಬೀಸ ಬರ್ಲಾಪುಡ ರಾಯ ಉಂಟು ದಾದಾ ಪಪ್ಪ ಅನ್ನೆ ಕಾಂಡೆ ಕಾಂಡೆ ಮಲಮಲ್ಲ ಬುಡೊಂದುಲ್ಲೆ ಎಂಕಲ್ ಅಂಚೆಲೆ ಒಂಜಿ ನಮೂನೆ ಆಪುಡು ಈ ಕೋಡೆ ಕಜಿಪುಗೆ ಹಿಂಗೆ ಮಾಡ್ತಿದ್ದಾನ ಲತ ಚೀ ಅಂಚ ಹತ್ತು ಪಪ್ಪ ಅಕ್ಕ. ಅನ್ನೆ ಪನ್ಪುನಿ ಈತ ಮಾತ ಆಸ್ತಿ ಮಂತಿನ ಅನ್ನೆಗೆ ಓ ಓ ಅದುವೆ ಆಯ್ ಬಣ್ಣದ ದಾನೆ ಈತ ಮಾತ ಆಸ್ತಿ ಮಂತಿನಿ ಎಲೆಡೇಲ ಬೆಗ ಸೀಟದ ಆ ಕಂಡ ಆ ಹೋಟೆಲ್ ಯಾವ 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 ಈ ಕ್ಯಾಟ್ರಿಂಗ್ ಪೂರ ಎನ್ನೆ ಆ ಒಂಜಿ ಸಂಗಿ ಬಂದಿದೆ ಅಲ್ಲೇ ನಾನು ಐಶ್ವರ್ಯ ಕ್ಯಾಟ್ರಿಂಗ್ ಬಾಲೆ
ನೇರ್ತಲ ಈ ನಮ್ನೆ ಅಡಿಗೆ ಹಾಕುನು ಅಂಡ ಇಲ್ಲದಲ್ಲ ಕಮ್ಮೆನ ಹೋಯ್ತೀನಿ ಹೆಂಗ ಆಗ್ತಜ್ಜಿ ಅವ ಎಂಚ ಬರ್ಪುನಿ ಇತ್ರ ಪೊಡಿ ಹೋಯ್ತು ಮೂಕು ಬಂದಾದ ಪೊಡು ಎಂಚ ನಿನ್ನ ಮುಂಕುಂಟ ಎನ್ನ ಮುಂಕ ಎಟ್ಟಂಡ ಇನ್ನಲ್ಲ ನಾತ ಚಲ್ಲು ಅನ್ಕೊಂಡು ಹೊಡ್ಚೆ ಪಪ್ಪ ಪಪ್ಪ ಈತ ಮಾತ ಆಸ್ತಿ ಬರ್ತೀನಿ ಯಾನ್ ಪುಟ್ಟಿ ಬಕ್ಕತ್ತೆ ಪಪ್ಪ ಅಂದ ಮಗ ಈತ ಮಾತ ಆಸ್ತಿ ಬರ್ತೀನಿ ಈ ಪುಟ್ಟಿ ಬಕ್ಕನಿ ಬಕ್ಕ ಆಟ ಬಂದು ಮಣ್ಣು ಲೆಜ್ಜಿ ಒಕ್ಕೊಂಜಿ ಬರೋಡಲ್ಲ ಮಗ ಆಯನ್ನ ಬಗ್ಗೆ ಇನ್ನು ಗಾದೆ ಇಲ್ಲ ಕಾಂಡೆ ಶುರು ಮಾಡ್ತಾರೆ ಪಪ್ಪ ಪಪ್ಪ ಅವ ಪಲ್ಲೆ ಪಪ್ಪ ಆಣಿದ ಸುಬ್ಬುನ ಆಣಿದ ಸುಬ್ಬುನ ಬಲದ ಏಗಾಕುನಿ ಪಕ್ಕೆಂಚಿನಿ ಅದಕ್ಕೆ ಬಾರಂಡಿ ಕೇಡಲ್ ಬಂತ ನಿಕಾತ ಬಿಸಿಲು ಮಾಡ್ಕೊಂಡಾನೆ ಈಗ ಕಾಕುನ ಮಲ ಜನ ಏನ ಬಲ್ಲೆ ಬಾಲೆ ಎಂಜಿನ ಗೊತ್ತುಂಡ ದುಂಬಿಯಾನು ಸುಪ್ಪುನೊಟ್ಟಿಗೆ ಅಡಿಗೆದ ಬೆಲೆ ಗೊತ್ತ ಮಗ ಅಂಚದ ಈತ್ ಮಲ್ಲ ಅವಳು ಬಂಡೆ ಲಂಜಾಪುನು ಈತ್ ಮಲ್ಲ ಕರ್ಬದ ಬಣ್ಣಲಿದ ಬಾಲೆ ಅಂಚ ಬಣ್ಣಲಿದ ಇಂಚ ಬಣ್ಣಲಿ ಅಂತ ಇರ್ತದೆ ಇಂಚ ತಿಕ್ಕಿಲ್ಕ ದೀಪೆ ಅವಳು ತೂಪುಂಡಾದ ನಾ ಈತ್ ಮಲ್ಲ ಮಜಿದ ತುಂಡು ಯಾನು ಒತ್ತೋಡು ಈರ್ದಾದೆ ಮಂಜದ ಗೊಂಬ ಇದು ಸೇಲೆ ನೆಂಚಿ లేదా బాలే ఇంచినమ్మ ఇంకొకటి చాండ కమ్మి రేటుకి ఏనాడు కేంటి ಅಂದ್ರೆ ఆడికి మారినట్టింది ಏನನ್ನು ಮಾರ್ಬಾರ್ದು ಮಲ್ಲ ಜನ ಮುಸಲ್ ಬಣ್ಣಿ ಅದತ್ತು ಏನನ್ನು ಜಾಗ್ರತೆ ಅತ್ತೆ ಪಪ್ಪ ಸಾಪಾರ್ದು ಬೋಲೆ ಬೊಚ್ಚ ಯಾನ ನಮ್ಮ ಹೋಟೆಲ್ ಬರ್ಬ ಬಾಲೆ ಈ ಬಾಜನಪುರ ಲೆಕ್ಕ ದೂಲ ಇದ್ದೀತಾನ ಹಾ ಎಕಡೆ ದೀತೆ ಮಾತಾದೀತಾನ ಮಾತ ಎಕಡೆ ದೀತೆ ಪಪ್ಪ ನಮ್ಮೂಲೊಂಜಿ ತೊಂದರೆ ಬಾಕಿ ಆಗ್ತದೆ ಇತ್ತು ಮಲ್ಲ ಎಂದ ಈಗ ಬೇಡ ಅಣ್ಣ ಬನಲದ ಮಗೆ ನಾ ಬರ್ತೀನಿ ಅವಳ ಕರ್ಪದ ವಿಷಯದಾದವಲ್ಲೇ ವಿಷಯದಾದೆ ಹಾಲು ಕುಸುಮ ಪಂಡದ ಕಾಸು ಪಣಂದಲ್ಲಿ ಪತ್ತಾದಿ ಮಂಡ ಓ ಪಂಡದ ಕಾಸ ಹಾ ಪಂಡ ಅದು ಯಾನು ಅವ್ರು ಊರು ಬೇಲೆ ಮಂತೊಂದು ರೆಡ್ ಕಾಸು ಒರಿಪಗಂದು ಮೊಮ್ಮ ಪಂಡ ಸೇಂದ ಆ ಪಂಡದ ಕಾಸೆ ಮುಕ್ಕದಿಂದಲು ಅವಳ ಜೀವನಕ್ಕೆ ಯಾನು ವಿಷಯ ಬಂತು ಈರು ಮಾತಾಡಬಲ್ಲಿ ಹಾ ನಡೆ ಓ ನಡೆ ಬರಲೆ ಬರ ಬಿದೇವನ ಆನಿ ಯಾರು ಕಾಸು ಕೊಟ್ಟಿನ ಒಂದಿನ ನಾನು ಚಿಂಚಾನಂದು ಉಲ್ಯ ಕಾಡಿ ಬದದೆ ಕಿಟಕಿಟಿ ಮಂತದೆ ಜನ ಇಂತ ಪಾತದೆ ಪಾತಿರ್ ಬರದೆ ಈರ್ದಾನೆ ಪಾತಿರ್ ಜನ ಅವಿಯನ್ ಇರೇವನ್ನೆತ್ತು ಅವಳೆ ಬನ್ನಿ ಈ ಬಿರತರು ಇನಿ ಎನ್ನ ಕಾಸಿಕಂದ ಯಾನು ಮುಂದೆ ಪೋವೆ ಪೋವೆ ತೂಕ ಇನಿ ಈ ಯಾನ ತೂದ ಗೊಪ್ಪಿನಿ ನಿತ್ಯಣ್ಣ ಒಂದು ಜಾಲಿ ಈರಾಡ್ತೀನಿ ಬಾರಿ ಸೋಕಾತನ ನಮ್ಮ ಪೊಂಜು ನಕ್ಲು ಆಡ್ತನಲ್ಲ ಇದು ಸೋಕಾಡಿ ಪೇರ ಆತ ಸೋಕಾತನ ಅದೇ ಏನು ಜಾಲಕ್ಕೊಂದು ಈ ನಮ್ಮ ಕೆಲ ತಂದುಲ್ಲ ಮೊನ್ನ ಕೇಬಿನ ಪುಡದು ಗೊತ್ತುನ ಮೊನ್ನ ಕೇಬಿ ಪುಡದು ಗೊತ್ತಾಗೇನು ಬಾರ್ದು ಬಿದೆ ಬಾಸೆ ಇಟ್ಟರೆ ಮರ ಕಡ್ದಲ್ಲ ಹಾ ಕಾಸು ಬರ್ತದೆ ಅಂತ ತೆಗೆದುಗುದ ನಿತ್ಯಣ್ಣ ಚಾಪರಿಹರ ಚಾಪಗಾಂಡಿ ದಾಯ್ತ ತಿಂಡಿ ಅವ ಯಾಪದಲ್ಲ ಪುಂಡಿ ಎಂಕ್ಲೇನಿ ಆಶ್ರಮ ನೀಯಪ್ಪ ಅಂತೀನಿ ಹಾ ಬಾರದೆ ಬಿದಾಯವನ ಬಾಸೆ ಇಟ್ಟರೆ ಏಸಂತಿನ ಕೇಳ್ಬಿಡಿ ಏಸಂತಿನ ಹಾ ಕಾಸು ಮತ್ತ ತೆಗೆದುಗುದಲ್ಲ ಬಂಗಾವತ್ರ ಕಾಸು ನಾವು ಬಂಗಾವತ್ರ ಬೆಂದಿನ ಕಾಸವು ನಿತ್ಯಣ್ಣ ಓ ಪಲ್ಲಕೀರ ಆಶ್ರಮದಲ್ಲಿ ಬರ ನಿನ್ ಕೋಡೆ ಎಂಕ್ ಬರ್ರ ಆಯ್ತು ಎಂಕ್ ಯಾನೆಲ್ಲ ಬರ್ಬಾಂಡೆ ದಾದ ನಿತ್ಯಣ್ಣ ಒಂಜಿಗಳಿಗೆ ಬತ್ತು ಬಾರ ಅಂದ ಆ ಜೋಕ್ಲು ಇರ್ನ ಸಾಧ್ಯತೆ ಒಂದು ಪಾಪ ಅವಿಗೆ ಗೊತ್ತು ನೀ ಎಲ್ಲ ಬರ್ಪ ಅಲೆ ಕೋಡೆ ನೀತೀಶ್ ಮಲ್ಪಿನ ಆನ್ಲೆತ ನಮ್ಮ ಕೋಡೆ ಈರ್ ಬೈಜನ್ ಗಂಜಿನ ಕೇಳಿದ ಬಾಲೆ ಓಕೆ ನಾನು ಬಾಡಿ ಬಂಗಡ ಗಂಜಿನ ಪಜ ಎಪ್ಪ ದಿನಿಂದ ಹೊರ ಬತ್ತು ಬೋಲೆ ಅವಂದ ಖಂಡಿತ ಎಲ್ಲ ಬರ್ಪ ಅಂಡೆ ಹಾ ಬರ್ ಬರದೆ ಬಲ
ತುಲೆ ಇದೇ ಅನ್ನ ಲೆಪ್ಪು ಕುಸುಮ ಅಂದು ಅಪ್ಪಗ ಅಲ್ಲಿ ಬರ್ಪಿಜಲ್ ಅಲ್ಲ ಕಂಡನಿ ಕುಯ್ಯಪ್ಪೆ ಬರ್ಪೆ ಕುಸುಮ ಅಲ್ಲ ಗೆಂಡೆ ಅಲ್ಲಿ ಚಲ್ ತುಲೆ ಲೆಪ್ಪು ತುಲೆ ಲೆಪ್ಪುಲೆ ಲೆಪ್ ಲೆಪ್ಲೆ ಕುಸುಮ ವಾ ಕುಸುಮ ನಮಸ್ಕಾರ ಗೋಡೆ ಹತ್ತಲೆ ಒಳ್ಳೆ ಕುಸುಮ ಆಲಿಜ್ಜಲ್ ಅಲೆ ಯಾರು ಪಂಡು ದೊಡೆ ಪಾಯ ಅಲಿಜ್ಜಲ್ ಜಗಣ್ಣ ದಾದಿ ಮದ್ದು ಐಟಿಂಜಿ ಚಕ್ಕು ದಾದಿ ನಿತ್ಯನೆ ಈರಂಜಿ ಪೋದು ಪೋದು ಆಜೆಂಟ್ ಮದುಕೇನು ಬರತ್ತ ಈರಂಜಿ ಬೇಕಾದ್ರೆ ಕಾಸು ಕೊಡ್ತೆ ತಂದ್ರಂಗಿ ಎಂತಿದಾಗಿ ಈರಂಜಿ ಅವನಿಗೆ ಗಾಜೊಂದಿಗೆ ನಟ್ಟು ನಡೆ ಸೈತು ಮಾಡು ಸರ್ಟಿಫಿಕೇಟ್ ಮಾಡು ಅವನ ಹೆಂಗಿದೆ ಎಂಕೆನ ಕಾಸು ಮುಖ್ಯ ನೀವು ವಾಂಡಿಯನ್ನ ಕಾಸು ಮುರಡಿ ಬಂಡರು ಬುಧವಾರ ಬರ್ತಾನೆ ಬುಧವಾರ ಕರೆದು ಶನಿವಾರ ಬರ್ತಾನೆ ಆಯ್ತು ನಟ್ಟು ನಟ್ಟಿದ್ರೆ ಉಂಡಿ ಅವೇನು ಗೊತ್ತಿಲ್ಲ ಈಗಂಜಿ ನಟ್ಟು ಕಾಸು ನಾವು ಯಾರು ಬರ್ಬೋದು ಬಂದ್ರೆ ಕಾಸವು ನಡು ಮಾತ್ರ ಜಾಗ್ರತೆ ಯಾರಿನ ಮರ್ಯಾದೆ ಕೊಡ್ಪೆ ಎಣ್ಣೆ ಕಾಸು ಆಂಡಿ ಎಂಚ ಯಾನು ಪಾತೆರ್ನ ಓಡೆ ಕೇನುಡ ಯಾಕ ನೇ ಪನ್ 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 ಟೋಪನ್ ಆ ಕೇರ್ ಗಿಲ್ಲದಲ ಗಾನ ಸಾಮಾನ್ ತಿಕ್ಕೊಂಡ ಅವೇ ಪತನ್ ಸೀದಾ ಬಾಕು ಇದನ್ನ ಏ ಬರ್ಬೆ ಆವ ಜಾನಕಿ ಬೀದಿ ಉಂಟ ಎಬೆ ಸಿ ಕರ್ಮ ಕಾಂಡನೆ ಏ ಜಗಣ್ಣ ಆ ಪೊಂಜು ತುಂಬಾ ಬೆಚ್ಚರುಂಡಿ ಬೀಡಿಗೆ ಬೆಚ್ಚಾವು ಅದೇ ಕಾಂಡ ಕಣ ಪೊಂಜು ನೆರೆದುಕೊಂಡತ್ತ ಮುಂದೆ ಸಮ ಪಡ ಯೋಜನೆ ಇದೆ ಯಾಂದಾದ ಕೊಡು ಮಾತ ಅಲ್ಲತ ಈರ್ ಕಂಡನತ್ತೆ ಅಂದಂದು ಬಂಡ್ರ ಬಂತಾವು ಏ ಈರ್ ಕಂಡನಿ ಅಂದಂದ ಈರ ಬುಡ ದೂರ ಗೊತ್ತಾರ ಕಾಂಡ ಗಂಟೆ ಅಲ್ಲಿ ಇಜ್ಜಿಂದ ಬಂಡ್ರ ಬಂತಾವು ಓಡೆ ಪೋಪೆದ ಬಂಡ್ರ ಬಂತು ಜಾಸ್ ಏ ಹೊರ ಲೆಪ್ಲೆ ಲೆಪ್ಪಡ ಕುಸುಮ ಕುಸುಮ ದಾದೆ ಕುಸುಮಕ್ಕ ಇಲ್ಲದುಲ ಕುಳಿದು ಇಜ್ಜಿ ಬಂಡ ಬಂಡ ರಾಜಕಾಪಿಚರಿ ಯಾಂದಾದಾಲ್ಕು ನಿತ್ಯನ್ನ ಎಂಕಿಲ ಸಾಲ ಸಂದವಡನ್ನ ಆಸೆ ಉಂಡು ಅಣ್ಣ ಎಂಡಲ ಕಾಸು ಬೋಡೆ ಇಲ್ಲು ಕಟ್ಟ ಟೈಮ್ ಬಂಡದಿ ಕೂಡ ಬೇಲೆ ಬೋಡಿತ್ತನಾ ಎಬೇ ಪಂಡದಿದ ಕಾಸು ಪೋಯಿನ ಅತ್ತಪ್ಪ ಅವ್ವ ಪ್ರವೀಣೆ ಪತ್ತಾಯಿನತ್ತ ಪ್ರವೀಣ ಬತ್ತಾಯಿ ನೇ ಒಂಚೂರು ಬೆಂದಿದ ಕಾಸು ಕೊಡ್ಲಿ ಬೆಂದ ಕಾಸು ಕೊಡ್ಲಿ ಅಂದ ನಿತ್ಯನ್ನ ಈ ಪಂಪರ್ ಬೆಂದಿದ ಕಾಸು ಮಲ್ಪಡು ಒಂದು ಎಂಕದಾದ ನಾ ದೇವೇರ ದಯಟ್ ಸಿಟಿ ಸೆಂಟರ್ ನೆಲ వచ్చిన ಬೇಲೆ ದಿಕ್ಕಿನ ಇಟ್ಟಾಂಡು ಎಂಚಲೆಂಕಲ ಜೀವನ పోనుండు ఒక మేరన సంగతి ಗೊತ್ತುಂಡತ ಮೇರೆಗೆ ಪಬ್ಬಿಂಗ್ నుండి ಬೇಲೆ ತಿಂಡು ಪ್ಲಂಬಿಂಗ್ ಅಲ್ಪ ಪರಜಿಡ್ದು ಬೂರ್ದು ಡಿಸ್ಕೋಗ ಬೆಟ್ಟು ಮಾಡ್ತಾನೆ ಅಂಚಾದ ಮೇರ್ನ ಬೇಲೆಲ್ಲ ಪೋಂಡು ನನ್ನ ರೀತುಗು ದುಬೈಡು ಬೇಲೆ ದಿಕ್ಕದಾವಡು ಎಂಕಲ ಸಾಲಪುರ ಸಂಡೇರೆ ರೀತು ಪಂಡೆ ದುಬೈಗೆ ಅರ್ಜಿ ಪಾಡ್ದೆಗೆ ರೀತು ಬಂಡು ನೆನ ಪಂಡಿ ಇದು ಮಗಟ ಪೊಣ್ಣು ಮರು ಚೂರು ಕಮ್ಮಿ ಮಲ್ಪರ ಬನ್ಲಿ ಆ ರಮೇಶ್ ಅಣ್ಣ ಮಗಳು ದಾದನ ಕಿರಿಗಿರಿ ಆತನಿಗೆ ಬಸ್ ಅಂತ ಚೊರೆ ಆಗಿತ್ತು ಬಗ್ಗೆ ಯಾರ ಬಸ್ ಸರಿ ಮಲ್ತೀನಿ ಆಯ್ ಬತ್ ಪಂಡಿ ಜನ ಪಂಡೆ ಪಂಡೆ ಇರಟ್ಟು ನೆರ್ತಾರ್ಗೆತ್ತ ರಡ್ ನೆರ್ತಿನ ರದ್ದು ಕೊಡ್ತೇನೆ ಕೊಡ್ತಾರ ಕೊರಡು ರೆಡ್ ಪೆಟ್ಟು ಕೊರಡು ಅವ ಬುದ್ಧಿಗ ಅದೇ ಹೊಚ್ಚಿ ನೇ ಕುಸುಮ ನಮ್ಮಡಿ ಏತ ಆಸ್ತಿ ಉಂಡು ಆತೇ ಬಿದೆ ತೋಜಾವು ಇನ್ನು ಮಗನ ಕೊಲತುದರೆ ಅಂದು ನಿತ್ಯಣ್ಣ ಸತ್ಯ ಬಂಡು ಯಾನ ಸುಮಾರು ಸಲ ಪಂಡೆ ನಮಗ ಇಂಚಪುರ ಕೋಲ ಕಟ್ಟೊಚ್ಚಿ ಊರ್ದಾಗ ತುಂಡ ದಾದ ಮಾತ ಬನ್ನುವೇರಿಂದು ಆ ಎಣ್ಣ ಪಾತೆರ ಓಲುಕೇನುವೆ ಬಕ್ಕಲ ಒಂದು ನಿತ್ಯಣ್ಣ ಜೋಕಲ್ನಲಂಗೆ ಆಸೆ ಅತ್ತ ನಿಕ್ಲು ಸರಿ ಇತ್ತಿನ ತಾಯ ಸರಿ ಆಪುನು ನಿಕ್ಲೆ ಸರಿ ಚಿಕ್ಕಬಕ್ಕ ಆಯ್ತು ಸರಿ ಆಪುನು ಚೆಕ್ ಅಂದ ನಿತ್ಯಣ್ಣ ದಾದಿ ಇದು ಕಾಂಡೆ ಕಾಂಡೆ ಕೇಂದ್ರನ್ ಬೇಜಾರ್ ಮಲ್ಪೊಚ್ಚಿ ದು ಮೇರ್ನ ಡಿಸ್ಕೋ ತೋ ಡಿಸ್ಕಿ ಒಂಚೂರು ಕಾಸು ಮಿನಿ ದಿಕ್ಕು ಅಂದು ಕಾಸು ಏತು ಅಯ್ಯರು 500 ರೂಪಾಯಿ 500 ಸರಿ ಅಂತ ಇದೇ ಬರೋ ರೂಪಾಯಿ ಕಾಸು ಕೊರ್ರೆ ಒತ್ತೋಣಿಯೇ ಇರ್ ಸೈತೀನಿ ಮಾರಿ ಯಾನು ಒಂದ್ಸಾರ ಕೇಳ್ಬೇಕ ಇರ್ 500 ಆಯ್ತು ಜಾನಿ ಯಾನ್ 500 ತೋಜಾಯಿನ ಅತ್ತೆ ಬಕ್ಕ 5,000 ಓ ನಾರಾಯಣ 4,000 ಧರ್ಮಗ ಬೋಂಡೆ
ಮಗ ಆತು ಜೋರು ಸೌಂಡ್ ದೀವಚ್ಚು ಮಗ ಆ ಜನತ ಡಿಸ್ಕೋ ತುಂಬಿ ಡಿಸ್ಕೋ ಕೊಲಿಪ್ಯಾನಿದ್ದೆ ಮಾರ್ಗ್ಯಾದಿನ ಉಂತ್ಯಾನಂಡ ಅವಳು ಮಗ ಆತು ಜೋರು ಸೌಂಡ್ ದಿಯೋಜಿ ಮಗ ಅಪಗ ಸಾಲದಕ್ಕೂ ಇಲ್ಲ ಬಾಕಿಲ್ ಬರೋದು ಪೇರು ಈ ಪಕ್ಕಟ ಇಲ್ಲದ್ರ ಈತ ಮಾತ ಉಂಡು ಗೊತ್ತಾಂಡ ಕೈಗೆ ದಿಕ್ಕಿನ ಪತ್ತೊಂದು ಪೋರೆ Hello, Jimmy. Hey, 1 second. Happy birthday, brother. So, where is the party? Party only. Oh, city center now. City center now. Hey, avulu ni borchi mara. Dai pandana mummy avule bele goppu. Bele pandana. ಬೇಲೆ ಒಂದು ಮಗ ಪಿನಾಯಿಲ್ ಬಾರ್ದು ನೆಲ್ಲ ವರಸು Pinal. Mummy. ಅದು ಮ್ಯಾನೇಜ್ಮೆಂಟ್ ಅದ ಪಂಡವಂಜಿ ಏಳೆರ್ಮ ಫ್ಲೋರ್ ದ ಬಿಲ್ಡಿಂಗ್ ಅದ ಪೂರ ಫ್ಲೋರ್ ಲಾರೆ ಮ್ಯಾನೇಜ್ಮೆಂಟ್ ಒಂದು ಸುಳ್ಳು ಬಂದ್ರೆ ಬಲ್ಲಿ ಕಿತ್ತು ಮಾತ್ರ ಹೆಂಗ್ ವರಸರ ಮಿತ್ತು ಭಾರತೀಯಗಳು ವರಸು ಯಾನ್ ಹತ್ತು ಒಂಜಿ ನಿಮಿಷ ಅಲ್ಲಿ ಬಂದ ಎಂದ ಒಂಜಿ ಬೇಲೆ ಮಣ್ಣು ಸಿಟಿ ಸೆಂಟರ್ ಒಂಜಿ ಬೇತ ಓಲ್ಲ ಓಕೆ ಸರ್ ಲೊಕೇಶನ್ ಮಾಡ ಬರ್ಪ ಸರ್ ಏ ದಾದ ಮಮ್ಮಿ ನನ್ನ ಫ್ರೆಂಡ್ ನಕಲ್ಲ ಪಾತ್ರ ನನ್ನ ಬಂದ್ಬೇಕು ಎಲ್ಲ ಚಲೋ ಒಪ್ಪನು ಎಂಕು ನಾಡು ಗೊತ್ತು ಮಮ್ಮಿ ಏನಾದ್ರು ಕೋಡ ಬಂತ ಒಂಜಿ ಬರ್ತ್ಡೇ ಪಾರ್ಟಿ ಕೋಡ್ 200 ಬೋರ್ಡ್ ಬಂತು ಎಂಚ 200 ಯಾರೇ 100 ರೂಪಾಯಿ ಗತಿ ಜನ ನಿತ್ಯದ ನಟ್ಟಿನಿಗೆ ಆ 200 ಗೆ ಬತ್ತೆ ಈ ಫಾವರ ರಕ್ಲೆ ಅವರ ಮೂರು ಕಮಲಿಕ ಮಮ್ಮಿ ಇಂತ ಅಂದರ ಬಲ್ಲಿ ಗೊತ್ತಾನದೆ ಈ ಕೋಡ ರಾತ್ರಕ್ಕೆ ಅಂತ ಬಂದರೆಲ್ಲ ಹೋಗ್ಬಾ ನಿಜ್ಜಿ ಬಂದ ಪೆಟ್ರೋಲ್ ಗ್ಲಾಸ್ ಕಾಸಿಜ್ಜಿ ಮಾ ಮಧುಕೆ ಇಜ್ಜಿಗೆ ಕುಸುಮ ಆಲಿಜ್ಜ ಫ್ರೆಂಡ್ ಏನ್ ನಿತ್ಯ ಅನ್ನೇ ಫ್ರೆಂಡ್ ನಿತ್ಯ ನತ್ತ ನಾವು ಒಂದು ಏರ್ ಅವ್ರು ದಿತ್ತಿನ ಗೂಡಂಗಡಿ ಬರೋ ಫ್ರೆಂಡ್ ಗೂಡಂಗಡಿ ಹತ್ತಿ ಅವು ಒಂದು ಓ ತಾರೆ ಇರಗದೆ ಇಲ್ಲಿ ಬೋ ಮಲ್ಲ ಪೆದಂಬೆ ಓ ನನ್ನ ಕೈಟ್ ಮೇಟ್ ಇತ್ತು ನನ್ನ ಪೂರ ಮಾಡ್ತು ನಾನು ಪೊಂಜಿ ಹೋಗಿಲ್ಲ ಸಾರ್ನ ಅಲ್ಪದ ಮೈ ಬಿಸ್ನೆಸ್ ಇಸ್ ಮೈ ಬಿಸ್ನೆಸ್ ನನ್ ಆಫ್ ಯೋರ್ ಬಿಸ್ನೆಸ್ ಮೈಂಡ್ ಯುವರ್ ಓನ್ ಬಿಸ್ನೆಸ್ ಬೈ ಮರಲ ಮಗ್ಗ ಅಣ್ಣ ನಾಲ್ಕು ಕೊಟ್ಟು ಇಂಗ್ಲೀಷಿನ ಮತ್ತೊಂದು ಮಲ್ಲ ಸೋ ಮಲ್ಪಿ ಮಾಕಿ ನಮ್ಮ ನಿಕ್ಕ ಮಾತಾಡ್ತ ಇಂಗ್ಲೀಷ್ ಬರ್ದು ಇಂಗ್ಲೀಷ್ ಎಂಕ್ಲ ಬರ್ಕೊಂಡು ಟ್ವಿಂಕಲ್ ಟ್ವಿಂಕಲ್ ಲಿಟಲ್ ಸ್ಟಾರ್ ಹೌ ಐ ವಂಡರ್ ವಾಟ್ ಯು ಆರ್ ಅಪ್ಪೆ ಪಂಡದ ಕಾಸು ಬರ್ತದ ಮಲ್ಲ ಮಲ್ಲ ನಮ್ಮ ನಿಕ್ಕ ಇಂಗ್ಲೀಷ್ ತಮ್ಮ ಎಂಕ ರಾಷ್ಟ್ರ ಭಾಷೆ ಹಿಂದಿ ಬರ್ಬಿಡ್ಬೇ ಹಿಂದಿ ಕೋಡ್ರಿ ತೂ ಕೋಡ್ರಿ ದಿಲ್ವಾಲೆ ದುಲ್ಹನಿಯಾ ಲೇ ಜಾಯಂಗೆ बोलो भारत माता ಗೋಪಾಲ की जय ನಾನೇ अंदन आए पांड द कास वत मल्ल अंदन आए ಏನು ಅವಬಂತು ಬಾ ಕೋಡ್ದಾದ ವಿಷಯ ಕೊಡೆ ಅಂಚೂರು ಪರ್ಣ ಜಾಸ್ತಿ ಅದಿಲ್ಲ ಬಾಕಿ ನನ್ನ ಈ ಪರ್ಪನ ಉಂಡೆ ಅಣ್ಣ ಕಾಂತಿನ ಒಂಜಿ ದಿಬ್ಬತಾನೆ ಅಂತ ಕರೆವೇನಿ ಏನು ಅವಬಂತು ಬಾ ಕೋಡೆ ಬರ್ತಿನ ಪಾಠದಲ್ಲಿ ಫುಡ್ ತಂದ ಲೇಟ್ ಆಯ್ತು ಯಾಪ ಕೋಡೆ 3 ಗಂಟೆ ಆತನಿಗೆ ಅಕ್ಲೆ ಎಕ್ಕ ಫೋನ್ ಮಾಡ್ತಾರೆ ಇರಲಿಲ್ಲ ಯಾನು ಮುನ್ 14 ಗಂಟೆಗೆ ಪೂರ ಲೋಡ್ ಮಾಡ್ತದ ಕಡಪುಡ್ದೆ ನಮ್ಮ ಮಕ್ಕಳು 3 ಗಂಟೆ ಬಿಟ್ಟು ಓಡಿ ಸೈಯರೆ ಹೋಗ್ತೀನಿಯಾ ಹಾ ಜ್ಯೋತಿ ರೆಡ್ಡಂಜಿ ಪಿಕ್ಚರ್ ಬೈಕ ಎತ್ತಿನಂಶ ಪಿಕ್ಚರ್ ಆರಾಮ ಹೋಗಿರಂಗಪ್ಪು ನಾನು ಮರಲ ಮನೆಗೆ ಬುಕ್ ಎತ್ತಿನಣ್ಣ ಯಾನು ಒಲಿಗೆ ಸೈಗಳು ಅಂತ ಅತ್ತಣ್ಣ ಆ ರಟ್ಟೆ ಬೇಲೆನ ಒಲಿಯ ಕೊಡ್ತಾರತ್ತ ಪುರಂದರ ಲೈಗೆ ಪುರಂದರ ಅವನ ಅಂಕಣ್ಣ ಅದನಕ್ಕೆ ಸರಿಗಟ್ಟ ನಾಳೆ ಮಗುಂಡ ಅದು ಅದನಕ್ಕೆ ಮ್ಯಾನೇಜರ್ಲ ಕೊಡ್ತಾರೆ ಪೂರ ಡ್ರೈವರ್ಲ ಕೊಡ್ತಾರೆ ಹೋದ್ ಅದನಕ್ಕೆ ಬೇಲೆ ಕೊಡ್ತಾರತ್ತಣ್ಣ ಅದಂತ ಮಂಡ್ಯದ ಹೆಚ್ಚಿನ ಬಲ ಮ್ಯಾನೇಜರ್ ಮಂಡ್ಯ ಹೆಚ್ಚಿನ ನಿಂತಿನ ಜನ 24 ಗಂಟೆ ಫೋನ್ಡು ಅತ್ತಣ್ಣ ಜನ ರಾನು ರಾವಣ ನಾಳೆ ಮಕ್ಕಳನ್ನ ಕೂಡ ಮ್ಯಾನೇಜರ್ ಕೂಡ ಕೊಡ್ತಾರತ್ತಣ್ಣ ಸತ್ಯವಪ್ಪೇಡ ಅದನ್ನ ಸರಿ ಜನ ಮುರಾಂಡ ಅವಸ್ಥೆ ಗೊತ್ತಿಲ್ಲ ಮುರಾಂಡ ಅವಸ್ಥೆ ಉಳೈ ಸಾರು ಮಾಡ್ತಿದ್ದಾನೆ ಸಾರು ಮಾಡ್ತೀನಿ ಅನ್ನ ಲೋಡ್ ಮಾಡ್ಕೊಂಚ 11 ರೂಪಾಯಿ ಜನ ಉಳಾಯ್ತು ಈತ ಉಪ್ಪುನು
ದೊಡ್ಡದಿನಿ ಹೌದೇ ಅದೆಂತ ಫಿನಿಶಿಂಗ್ ಟಚ್ಗೆ ಫಿನಿಶಿಂಗ್ ಟಚ್ ಅವು ನಂಕ ಜನಕ್ಕೆ ಸರಿಗಟ್ಟು ನಾಳೆ ಮಗರ್ಬೆ ಅಣ್ಣ ಒಂದು ಕುಡಿ ಓಡನೆ ವಿಷಯ ಗೊತ್ತುಂಡ ಹೌದಾ? ಒಂಜಿ ಸಾಂಬಾರ್ದ ಕಟೋರ ನೀ ಹಂಗೆ ಲೋಡ್ ಮಾಡ್ಕೊಂಡು ಅಂದ್ಕೊಂಡು ಒಂದಿಲ್ಲ ಅಣ್ಣ ಜನ ಓಲಿತ್ತಿನ ಹುಳ ಹಿಡ್ದು ಒಂಜಿ ಈತ ಮುಂಚಿದ ಓಡಿನ ಬತ್ತೊಂದು ಪುಸ್ತಕ ದೊಡ್ಡದಿನ ಅಂತ ದಾದೆಯ ಅದಂತ ಫೈನಲ್ ಟಚ್ ದಾದೆ ನಿಖಿಲ್ ದಾದೆ ವಿಷಯ ದಾದೆಯ ಒಂದು ಕ್ಯಾಟಿಂಗ್ ಹತ್ತೊಂದು ಸತ್ಯ ಬಂದ್ಪೆಣ್ಣ ಆ ಜನ ಸರಿ ಜನ ಬೋದು ಆ ಜನಕ್ಕೆ ಮ್ಯಾನೇಜರ್ ಈ ಸರಿ ಈ ಸರಿ ಬರ್ತಡೆ ಪಾಠದಲ್ಪ ಸಾಂಬಾರ್ ಉಪ್ಪು ಚಪಾತಿ ಹೆಚ್ಚ ಬರ್ತಡೆ ಪಾಠದಲ್ಪ ಸಾಂಬಾರ್ ಉಪ್ಪು ಚಪಾತಿಗೆ ಅಲ್ಲಿ ಆ ಜನ ಉಪ್ಪು ತೆತ್ತು ಕೊಡು ಆ ಜನ ಸಾಂಬಾರದು ಉಪ್ಪು ತೆತ್ತು ಕೊಡಣ್ಣ ಅವೆಂಚ ಸಾಂಬಾರ್ ಉಪ್ಪು ದಪ್ಪು ದಾನದಪ್ಪ ಅಂದ್ರೆ ಮುರಾಣಿ ಎಲ್ಲ ಕಣ್ಣೆದುರಿ ಸಾಂಬಾರ್ಗೆ ಊರ್ನ ಬೈರಾಸಂದ ಇದನಿಗೆ ಬುಕ್ಕ ಉಪ್ಪು ದೆಪ್ಪ ಅಂದ್ರೆ ಜನ ಬಾಸೆ ಕೆಟ್ಟ ನಾವು ಸತ್ಯ ಬಂದ್ರೆ ಸರಿ ಜನ ಆ ಜನ ದಾದಾನ ಮತ್ತೆ ತೆಪ್ಪೋಡಣ 24 ಗಂಟೆ ಫೋನ್ ಹೋಗ್ತಿರು ಆರ್ನ ಕೆಪಿಡಿದು ವ್ಯಾಪಾರ ಮೊಬೈಲ್ ಸತ್ತದಿನ ಸುತ್ತಾರಣ್ಣ ಮೊಬೈಲ್ ಕೆಪಿಟಿ ಒಪ್ಪು ಬಾಸಿಗೆ ಕೇಳಿಡ್ತೀನಿ ಎಚ್ಚರಿಕೆಯನ್ನು ಇರತ್ತಾನ ತಾನಿ ಯಾನಿಗೆ ಅಂದ್ರೆ ಎದ್ದು ಬೇದಂಬಾತಿರು ಬಾ ಅಲ್ಲಿ ನಾನು ಪಂಡದ ಓಡೆ ಬತ್ತೆ ತುಳಿ ಓಲಿ ಆ ಗೋಡೆಗೆ ಹಾಕಿದ್ದು ಪಾತಿಯವ್ರನ್ನ ಪೊರ್ನು ತುಳಿ ಮೊಬೈಲಿನ ಲೆಕ್ಕ ಓ ನೇ ಬೆಂಡಿ ಒಳ್ಳೆ ಸೋಳ ಓ ಲಾಮ ದೇವೆಲೆ ನಿಖಿಲ್ 10 ಜನ ಇದ್ದೇದಾನೆ ವೈದ್ಯನಿ ಓಕೆ ಎಂಕುಲೀಟೆ ಬರಂದೆ ಕೊಡಿ ಓಕೆ ಎಂಕುಲೋಡೆ ಓಡಿ ಮತ್ತೆ ನಿಖಿಲ್ ಎಣ್ಣೆ ಮಾಲ್ನಕ್ಲತ್ತ ಓ ಲಾಮ ಅಂತ ಏನು ಮಾಲ ಎಂದು ಎಂಕಲ ದನಿಕ್ಕುಲು ಓಕೆ ಓ ಐಸೋಲೆ ಕೆತರ ಸಣ್ಣ ಸೋಲಿ ಯಾನು ಮೊಬೈಲ್ ಪಾತಲದ ಬತ್ತದ ಓದೆ ಬತ್ತನೆ ಗಂದ ಜನ ಅಣ್ಣ ಸೋಲಿ ಅಣ್ಣ ಸೋಲಿ ತಪ್ಪನ್ನೆನ್ನ ಒಮ್ಮ ದೇವರೆ ದಾದನ ದಾಲ ವಿಶೇಷ ಮಿನಿದಾಲ ಉಂದಣ್ಣ ವಿಶೇಷ ಉಂಡಿ ಅಲ್ಲ ವಿಶೇಷ ಉಂಡಿ ಕೋಡೆ ಬರ್ತಡೆ ಪಾಠದಲ್ಪ ಪುಟ್ಟೆ ತಂದ ಲೇಟ್ ಆಯ್ನಿ ಅಂದನ್ನ ಕೋದೆ ಬಲ್ತದ ಪಾಲ್ಕಿದವಳು ಪುತ್ತು ಎತ್ತನಗ ಲೇಟ ಸಾಂಬಾರ್ಗೆ ಉಪ್ಪು ಚಪ್ಪೆ ಹಾಕ್ರಿಗೆ ಹೌದಾ ಬಗಲ್ಲಿ ಸಾಂಬಾರ್ಗೆ ಉಪ್ಪು ಚಪ್ಪೆ ಹಾಕ್ರಿಗೆ ಏಳು ಮಾಲೆ ಉಂಡಿ ಏಳು ಮಾಡಕ್ಕೆ ಬಲಾನಿ ಮಾಡ ಅಂದನ್ನ ಬಲ್ತದ ಪಾಲ್ಕಿದವಳು ಪುತ್ತು ಎತ್ತನಗ ಲೇತಾತಿ ನಂದಣ್ಣ ಎಂಚ ಪುದ್ದು ಹೆಚ್ಚಿನ ಪುತ್ತು ಮಾ ಫುಡ್ಡು ಬಡ್ಪುಣ ಅದನ್ನ ಪುದ್ದುಗೆ ಪುದ್ದು ಗೊತ್ತಪ್ಪ ಜನ ಪುತ್ತು ತಿನ್ಕೊಣ ಫುಡ್ಡನ್ನ ಫುಡ್ಡು ಪುತ್ತು ಫುಡ್ಡಿ ಪುತ್ತು ಮಾಲೆ ಪುತ್ತಂಡ ಪುದ್ದು ಸೈದಿ ಅಂದನ್ನ ಬಲ್ತದ ಪಾಲ್ಕಿದವಳು ಪುತ್ತು ಎತ್ತನಗ ಲೇತಾತಿ ನಂದಣ್ಣ ನಮ್ಮ ಕ್ಯಾಥಲಿಂಗ್ದ ಮಾತ ಐತಮ್ಮುಲ ಅದಿಯಾದ ತೆಂಪದು ಲೋದು ಮಂತೊಂದು ಮಾಲ್ಗೋದೆ ಹೋದತ್ತನ್ನ ಇರೇ ಗೊತ್ತದ ಮಾಲ್ಗೋದೆ ಬೋಡಗ ನಮ್ಮ ಮಾಲ್ಗೋದು ಒಂಜಿ ಗುಂದಿ ಅಣ್ಣ ಮಾಲ್ಗೋದು ಗುಂದಿ ಅವೆಚ್ಚಿ ನಮ್ಮ ಗುಂದಿ ಗುಂಡಿನ ಗುಂಡಿ ಅಣ್ಣ ಗುಂಡಿ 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 ಗುಂದಿ ಗುಂದಿ ಗುಂಡಿ ಅಣ್ಣ ಆಗ ಸಮ ಉಚ್ಚ ಲೆವೆಲ್ ಪೂಜೆ ಈ ಎಲ್ಲಿ ಬಾಲೆ ಪುಣಗ ನಿನ್ನ ಅಪ್ಪ ಅಮ್ಮೆ ನಿನ್ನ 4 ಬಜ ಮುತ್ತದ ಜಲ ಪೂಲೆನ್ನ ಜನ ಒಂಜಿ 4 ಜನಕ್ಕೆ ಅಲ್ತಾತಿ ಲೆಕ್ಕ ಪಾತೇಳಿ ತುಲ ಎನ್ನ ಲೆಕ್ಕ ಪಾತೇಳಿ ಲೆಕ್ಕ ಕಲ್ಪು ನಾನು 7 ಸಲಿ ಮಲ್ಪುನನ್ನ ಎಂಕ ಬಾಲಿ ಬಂಗ ಆಪುನನ್ನ ಅಣ್ಣ ಅಂದು ಪುತ್ತು ಎತ್ತನಗ ಲೇತಾತನಂದಣ್ಣ ಬಲ್ತದ ಪಾಲ್ತಿದ್ದಾರೆ ನಮ್ಮ ತೆಂಬುದು ಐತಮ್ಮನ ಮಾತ ಲೋದು ಮಂದೊಂದು ಪೋಣಗ ಮಾಲ್ಗೋದೆ ಬೋದತ್ತನ್ನ ಮಾಲ್ಗೋದು ಒಂಜಿ ಗುಂದಿ ಅನ್ನ ಇಂದ ತೆಂಪೋದು ಒಂಜಿ ಗುಂದಿನ ತಪ್ಪ ಇಲ್ಲ ಪೋಣಗ ತೆಂಪ ಕುದೊಂಜಿ ಗುಂದಿಗೆ ಮೂಳು ಕುದೊಂಜಿ ಗುಂದಿಯಿಂದ ತಪ್ಪನಗ ತೆಂಪ ಕುದೊಂಜಿ ಗುಂದಿಗೆ ಮೂಳು ನನ್ನ ಅದೇ ಓದು ತೂಪೆನ್ನ ತೂಪುಣಿದಾದನ್ನ ತೆಂಪದ ಮಾತ ಐತಮ್ಮಲ ಮಾತ ಅಲ್ತೊಕ್ಕಲ್ದ ಉಂದನ್ನ ಸಾಂಬಾರ್ ಚಪಾತಿ ಬದಲೇ ಮಾಡಿ ಆ ಜನ ಗುಂಡಿ ತೆರೆಡು ದಾದೆ ನನಗೆ ಕೆಲ್ಪನ ಮಾಡಿ ಕೆಲ್ಪನ ಮಾಡಿ ಬೊಕ್ಕ ಇಚ್ಚಿದಿ ಅದು ಮಾತ ಐತಮ್ಮಲ ಅಲ್ದ ಉಂಟ ನಾನು ಪಂಪಿನ ಕೇಳಿ ಯಾಕೊಂಡೆ ಅವಕಾಶ ಕೊಡೋದು ಬಾತೆಲೆ ಅಂದೆ ತೆಂಪದ ಪಿಲಾವದು ಬೋದು ಕತ್ತಲೋದು ಮಾತ ತೂಪೆನ್ನ ಅಂದೆ ಸಾಂಬಾಳು ಅಲ್ದ ಸಾಂಬಾರ್ ಅರ್ಧ ಸಾಂಬಾಳು ಅಲ್ದ ಸಾಂಬಾರ್ ಅರ್ಧ ಅವೆಂದ ಬೊಕ್ಕ ಸಾಲು ಅಲ್ದ ಸಾರ್ಲ ಅರ್ಧ ಸಾಲು ಅಲ್ದ ಮಳೆ ಸಾಲು ಅಲ್ದ ಬೊಕ್ಕನ ಪಪ್ಪದ ಬಿತ್ತು ಉಪ್ಪದ ಬುಲ್ದು ಪಪ್ಪದ ಪೊದಿ ಬುದಿಯ ಒಪ್ಪ ಮದು ಉಪ್ಪಲಾಡು ಊರ್ನ ಉಪ್ಪಳದು ಅನಿಲ್ ನಮ್ಮೆ ಬಾಬು ಬುಲ್ದು ಪಪ್ಪದ ಮಿತ್ತು ಉಪ್ಪದ ಬುಲ್ದು ಪಪ್ಪದ ಪೊದಿ ಬುದಿ ಅಣ್ಣ ಪಪ್ಪಡದ ಮಿತ್ತು ಉಪ್ಪಡ ಬುರ್ದು ಪಪ್ಪಡ ಪೊಡಿ ಹೊಡಿ ಪಪ್ಪದ ಮಿತ್ತು ಉಪ್ಪದ ಬುಲ್ದು ಪಪ್ಪದ ಪೊದಿ ಬುದಿ ಪಪ್ಪಡದ ಮಿತ್ತು ಅಪ್ಪಡ ಒಂದು ಪಪ್ಪದ ಪೊಡಿ ಹೊಡಿ ಸಾರ್ನ ಕಾರ್ಮ ಇದು ಎಜ್ಜಿ ಅಲಕ್ಕ ಬತ್ತ ಸಯ್ಯದು ಮಗ ಏನನ ಐತು ಬಂಗವಾಲ್ ಪಾವು ಜನ ಐತ ಏನ ಮೂಲಿಯಾನು ಬಂಗಾಲ್ ಬರಿ ನಮ್ಮ ಲೈಫ್ ಅದನ್ನ ಮಾತ ಅಲ್ದ ಕಲ್ದ ಉಂದನ್ನ ಬತ್ತಿ
ಬತ್ತಿನ ಜನಕ್ಕಳಿಗೆ ಬತ್ತಲ ಬತ್ತೊಂದು ಬತ್ತಿನ ಹಾಕ್ಲಿಕ್ಕೆ ಮತ್ತೆ ಬಳಸೋದತ್ತನ್ನ ನನ್ನ ಎಂಚ ಬಳಸೋದು ಅದೇಗೆ ಮಂದೆ ಖರ್ಚು ಮಾಡ್ತೇನೆ ಬಳಿತು ಪೋದು ತೂಪನ್ನ ನೀಲು ಬಲ್ಪುಣ ನೀಲದ ಟ್ಯಾಪ್ ಇತ್ತು ಟ್ಯಾಪು ನೀಲಿದ ಅವಡು ಬೋಲ್ದು ಅವಡು ಬರ್ಕೊಂಡು ನೀರೇ ಅಲ್ಲಿ ಹಾಗೆ ಸಾಮಾನ್ಯ ನಾಗರಿಕೆ ಎಲ್ಲ ಜ್ಞಾನದ ಕೊಳತೆ ಅಂದನ್ನ ಅದೇ ನೀಲಿ ಬಲ್ಪುಣ ನೀಲದ ಟ್ಯಾಪ್ ಮಾಡೆ ಅವೇ ನೀಲಿದ ಟ್ಯಾಪ್ ಅಂತ ನೀಲದ ಟ್ಯಾಪ್ ಓ ನೀರಿದ ಟ್ಯಾಪು ನೀರಿದ ಟ್ಯಾಪು ವಾತಲ್ ಟ್ಯಾಪ್ ಹಾ ನೀರಿದ ಟ್ಯಾಪು ವಾತಲ್ ಟ್ಯಾಪ್ ವಾಟರ್ ಟ್ಯಾಪ್ ಅನ್ನು ವಾಟರ್ ಟ್ಯಾಪ್ ಬರಡು ಅವು ಬಾಲ್ ಒಂದಿತ್ತನ್ನ ಯಾನ ಟ್ಯಾಪ್ನು ಪಿಂತೇನ ನೀಲು ಬತ್ತಂದು ಸಾಂಬಾಳೆ ಸಾಲಿಗೆ ಮಾತ್ರ ನೀಲು ಬಾರ್ದು ಬಲ್ತಿ ಬಂದದಲ್ಲ ಬತ್ತಿನ ಜನಕ್ಕಳಿಗೆ ಅಲಕ್ಕ ಬಳಸಿಯನ್ನ ಸಾಂಬಾರ್ ಚಪ್ಪೆ ತಿಂದ ನೆಲ ಮೂಸುನಿ ದಾಯಿ ನೆಲ ಮೂಸುನಿ ದಾಯ ಮೂಲು ಯಾನ ಸಾಂಬಾರ್ ಚಪ್ಪೆ ಆತ ನಕ್ಕದು ಅವಳು ನಕ್ಕೆಂದ ಖಾಲಿ ಪೊಯ್ಯೇ ಮಾತಲ್ಲ ಮಾಲೆ ನನ್ನ ಬತ್ತಿನ ಜನಕ್ಕಳಿಗೆ ಮಾತೇನ ನೀಲು ಬಲ್ದು ಬಳಸಿಯನ್ನ ಅದಕ್ಕೆ ನಮ್ಮ ಬೇರೆ ಕ್ಲೋಸ್ ಅದನ್ನ ಉಪ್ಪು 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 ಬಾದ್ಯಲ್ಲ ಎಂಕ ನೆನ್ನೆ ಪೇಜಿ ಮಾಲೆ ನಿಕ್ಲಿ ಬೋನಾಗ ಎಂಕ ಉಪ್ಪು ಗೊತ್ತಲ್ಲ ಎನ್ನ ಅಮ್ಮ ಅಲ್ತ ಯಾನು ಉಪ್ಪು ಬಾದ್ನು ಬೊಕ್ಕ ಇಂಚ ಬೆಗರ್ನ ಸೀಂತದ ಸಾಂಬಾರ್ಗೆ ಬಾರಿ ಕೊದಕ್ಕೆ ನಕ್ಕದು ತೇನ ಬಾರಿ ಖುಷಿ ಆತ ಜನಕ್ಕಳು ಮಾತ ವಾಣಿ ಅಯ್ಯ ನಾಲ್ಕು ಬುದಿಯನ್ನ ನಮ್ಮ ಟೆಂಪೋ ಉಂಡು ಟೆಂಪೋ ಉಂಡು ಮರಳ ಕಟ್ಟುಂಡು ಜನ ಟೆಂಪೋ ಉಂಡು ಮಾರ್ರೆ ನಮ್ಮ ತೆಂಪೊഞ്ഞಕ್ಕೆ ತೆಂಪಿಚ್ಚ ಮಾರ ಲೆಕ್ಕ ಹಾಕಿದ್ವಿ ನಮ್ಮ ತೆಂಪೊഞ്ഞಕ್ಕೆನ ಅಂದೆ ಕ್ಯಾಟ್ಲಿಂಗ್ ಮುಗಿದು ಸಾಧಾರಣ ಲಾತ್ರಿ ಪಿಲ ಬಣ್ಣಗ ಪತಲಾದಲೆ ಗಂತೆ ಮೋಲೋವಲ್ ಪತಲಾದಲೆ ಗಂತೆ ಆತನ ಪತಲಾದಲೆ ಗಂತೆ ಆತನ ಹೋಯ್ನವೇ ಅವೇ ಮಾಲ್ಗೋದೆ ಪಿಲ ಬಲೋದತ್ತನ್ನ ಅವೇ ಮಾಲ್ಗೋದು ಗುಂದಿ ಮತ್ತ ಇತ್ತ ನನ್ನ ಲಾತ್ಲಿ ಬೇತೆ ಸೀದಾ ಬರ್ತೇನ ಒಂಜಿ ಗುಂದಿಗೆ ಬೂಲ್ದನ್ನ ನಮ್ಮ ತೆಂಪದ ಎತ್ತಲೈತು ಪೊದಿ ಬುದಿ ತೆಂಪದ ಎತ್ತಲೈತು ಪೊದಿ ಬೋದಿ ಲಾತ್ಲಿ ಪತಲಾದಲೆ ಗಂತೆ ಅಲ್ತದ್ದು ಇದೆ ಮುತ್ತ ಬಲೋದತ್ತನ್ನ ಒಂಜಿ ಚೂಲು ದೊಂಬು ಅಂದಲ್ಲ ಉಂದ ಮಾಲೆ ಆತ ರಾತ್ರಿ 12 ಗಂಟೆಗೆ ನಮ್ಮ ಅಂತೆ ದೊಂಬು ವರ್ಗ ಅಂದೆ ಮತ್ತೆ ದೊಂಬು ಇದ್ದಿನ ಒಂಜಿ ಲಾತ್ಲಿ ತಿಂಗೊಲ್ದ ಬೊಲ್ಪ ಅಂದಲ್ಲ ಬೋತತ್ತ ಮಾಲೆ ಅಣ್ಣ ತಿಂಗೊಳ್ದ ಬೊಲ್ಪು ಬೇತೆ ದೊಂಬು ಬೇತೆ ಅವು ಲದ್ದಲ ಬುಲ್ಕಸ ಇದ್ದಾಲ ಕಲ್ಕುಂದ ಕತ್ತಲೆ ಮಲ್ಲೆ ಎಂಚ ಬಲ್ಪುಣಿಂದ ಮೆಲ್ಲ ಮಂದೆ ಕಲ್ಚಿ ಮಲ್ತೆ ಉದ ಗದಿ ಇಲ್ಲ ಪಾನು ಸತ್ತು ಬಲ್ ಒಂದೊಂದು ಅದಕ್ಕೆ ಕುತ್ತ ಕುಳುಂದೆ ಆತ ಬಲ್ತಾನಗನ ಎಲೆ ಒಳಿ ಸನಿ ಪತ್ತನೆ ಕಾಲ್ದ ದೈವಲ್ ಕಾಲ ಬುದು ಒಂದು ಬಲೊಂದು ಕಾಡ್ದ ದೈವಳು ಕಾಡ್ದ ದೈವಳು ಮುಖ ಕಾಲದ ದೈವಲ್ ಕಾಲು ಬುದೊಂದು ಬಲ್ಪು ಓ ಕಾರ್ದ ಡ್ರೈವರ್ ಕಾಲದ ದೈವಲ್ ಕಾಡ್ದ ದೈವಲ್ ಅಲ್ಲ ಕಾಡ್ದ ದೈವಲ್ ಬರಾಡು ಕಾಲದ ದೈವಲ್ ಕಾಲು ಬುದು ಒಂದು ಬಲ ಒಂದು ಲೆನ್ನ ಬೊಕ ನಮ್ಮ ತೆಂಪುದು ಲೈಟ್ ಇಜ್ಜಿ ಆಯನ ಕಾಲದ ಲೈಟ್ ಉಂದು ಅಚ್ಚ ಮೆಲ್ಲ ಮಂದೆ ಕಲ್ಚು ಅಂತೆ ಆಯ ಎದ್ದುಳ್ದೆ ಕಾಲು ಬುದೊಂದು ಬೋನಗನ್ನ ಯಾನ ಪಿಲ ಒಂದು ತೆಂಪ ಬುದು ಒಂದು ಬತ್ತಣ್ಣ ಒಂಜಿ ಲದ್ದಲ ಕಿಲೋಮೀಟರ್ ಅರ್ಧನ ಸದನ ಬೈದು ನನ್ನ ಅಂದೆ ಆಯ ಕಾಲದ ದೈವಲ್ ಕಾಲಗ ಸದನ್ನ ಬ್ಲೇಕ್ ಆಗ ಯಾನ ಕೊನೋಯ್ನ ನಮ್ಮ ತೆಂಪುನು ದಿಮ್ಮ ಒಂಜೇ ಪೆತ್ತೆ ನಮ್ಮ ತೆಂಪñಕ್ಕೆ ನಮ್ಮ ತೆಂಪñಕ್ಕೆ ಜತ್ತದ ಯಾನ ತೂಪೆನ್ನ ತೆಂಪೋನು ಆ ದುಂಬುದ ಕಾಲದ 5 ಪೈಸದಲ್ಲೇ ಕಾತು ಸಕ್ಕಿ ಬೊಕ ಆ ತೆಂಪದ ಆಕ್ಸಿಡೆಂಟ್ ಶಬ್ದಕ್ಕೆ ಏನನ್ನ ಎಲೆವಲಿ ಗುಜಿಲಿದಂಗದಿದೆ ಫಲೊಂದು ಬತ್ತದ ಏನದಕ್ಕೇನು ಅನ್ನ ನಿಕ್ಕಲ್ನ ತೆಂಪೋನು ಕಿಲೋಕ್ಕೆ 30 ರೂಪಾಯಿದ ಲೆಕ್ಕ ಕೊಲ್ಪಾಲಗೆ ಎನ್ನ ಟೆಂಪು ಇಲ್ಲ ತೆಂಪ ಇದು ಕೊಳ್ಸಿ ಎನ್ನ ತೆಂಪ ಅಂದ್ರೆ 20 ರೂಪಾಯಿಗಲ್ಲ ಕೊಲ್ತುವೆ ನಮ್ನೆ ಲಾಸ್ ನಮ್ಮ ತೆಂಪುಣ ñಕ್ಕೆ ಮಂತನೆ ಅನ್ನ ಬುದುಪೆ ನನ್ನ ನಾಯಿಗೆ ನೆಲ್ಲೆಕ್ಕ ನೆಲ್ತಾವ ಯಮ ನಾಯಿಗೆ ನೆಲ್ಲೆಕ್ಕ ಎಂತ ಭಯಂಕರ ಪುಲ್ಸೋತಲೈತು ಸಾಮಾನ್ಯ ಹೇಳ್ತೇನೆ ಈ ಜನ ನೀರು ನಾಯಕ ಒಂಜಿಲ್ಲ ಅಂದಾಜು ಅದಪ್ಪ ನನ್ನ ಮಕ್ಕಳು ಮಲ್ಪುಣಿ ತಾಯಿ ನಂಬಲ್ ಒಂಜನ್ನ ಸಕ್ಕೆ ನೆಲ್ತೇನೆ ನಾನು ಇದು ದಾದ ನೆಲ್ತೀನಿ ಮಾರ್ರೆ ಅದಬ್ಬೆ ಮಾಲಿ ಬತ್ತಿನ ಅದೇ ನಕ್ಕ ಅಡ್ಡ ಬತ್ತಿನ ಲೆಕ್ಕ ಹಾಕುವೆ ಯಾಂಗಾದ ಮಲ್ತ ಮಾರ್ರೆ ಒಂಜೈತೆ ವೀಪೊಲ್ದು 4 ಕಾಮಿಡಿ ಶೋ ಮತ್ತೆ ಸತ್ತಿಗೆ ಮಲ್ಲ ಸಂಗತಿ ಅಂಬೆ ಎನ್ನ ತೂಲೆನ್ನ ಯಾಂಗಾದ ಮಲ್ತೆ ನಿಕ್ಕೆ ಫಂಡಮೆಂಟಲ್ ನಾಲೆಜ್ ಉಂದಂಬೆ ಮಂಗ ಅಲ್ಲಯ್ಯ ಸಾವ ನಿನ್ನ ಯಾಂಗಾದ ಮಲ್ತ ಮಾರ್ರೆ ಈ ಯಾನ ಹೇಗೆ ಕಾಲದ ದೈವಲ್ಗ ನೆಲ್ನ್ಯ ಒಕ್ಕ ಎಂತ ನೆಲ್ಲಕ್ಕ ನೆಲ್ಪಾರ್ ಮಾರ್ರೆ ನಾಯ ಮೂಲುಲೆ ನೈಕೆ ನಿಕ್ಕೆ ನೆಲ್ನ್ಯ ಧರ್ಮ ನಾಯ ಐಕನ್ನ ತತ್ತದಿ ಎನ್ನ ಅಪ್ಪೆ ಮಗ ಮತ್ತ ನೆಲ್ತೀನಿ ಎನ್ನ ಕಾಲದ ದೈವಳು ಒಂದು ಎಂಕ ಗಲ್ಲು ಬತ್ತ ಸಂಕದನ ತೆಂಪೊಲ್ದು ಜತ್ತನನ್ನ ಕೆತ್ತಂಡೆಗೆ ತತ್ತಾಪಾತ 4 ಕೊಲ್ತೇನೆ 15 ಉಳ್ಸೊಂದು ಬೊಕ್ಕಯ್ಯನ ಕುದೊಳ್ಳಿಗೆ ಹಾಕಿದೀನಿ ಬಂದಾಗ ವಾಣಿ ಗೊತ್ತದ ಭಯಂಕರ ಜ್ವಾಲಿಯನ್ನ ಎಲ್ಲಿ ಹಾಕಿದೀನಿ ಅನ್ನ ತೆಂಕಿ ಜ್ವಾಲಿ ಅಂದ್ ಭಯಂಕರ ಜ್ವಾಲಿ ಅಂತನ್ನ ಅಂದಿನ ಈತ ಪುರಾಣಗ ಸೋಬಿಟ್ಟಾಡ ಅಣ್ಣ ಈಗ ನಳಲ್ದ ಮಿತ್ರಿ ఆయన ಸೋಬಿನಿ ಎನ್ನುವತ್ತకు ಬಲಸ್ಯಲ ಕ್ಯಾಥಲಿಂಗ್ ಬಿನಿ ಕథ పూజలన్న దని ಬಂದದು ఆయన ಕೆತ್ತಂಡೆ ಬುಲ್ಲ ಸಾದಿ ಕಾದನಿ ಇಂದೆ ಅಣ್ಣ ಏಪಲ ತೊಮೆತ ಸಾಲು ಬಳಸ್ಯಲ ಉಂತುನಿ ತೊಮೆತ ಸಾಲು ಟೊಮೆಟೊ ಸಾಲು ಬಳಸ್ಯಲ ಸುಲಭ ಬತ್ತ ಬೊಕ ఆయన ಏಪತ್ತು ఉందల ಮೋನೆ ಇಲ್ದ ನಾಲೈ
ನಾಳೆ ಬಿದಾಯ ತನ್ನ ಪಾಪ ಅಭ್ಯಾಸ ಅಣ್ಣ ಅಲ್ದ ಪ್ರೀತಿ ಬಿದಾಯನ್ನ ತೊಂಬತ್ತ ಸಾಲು ಬಲಸೆಲ್ಲ ಉಂಟು ನನ್ನ ದೇ ఆయన ಜೋನೆ ಮಾತ ತೊಂಬತ್ತ ಸಾಲದ ಉಲ್ಲ ಬತ್ತಳು ಮತ್ತೊಂದು ಬಲಪಿನಾಕಲು ಮತ್ತೆ ಏನದಕ್ಕೇನು ದಾದಸ್ವಾಮಿ ಮೆನೆಜಲೆ ಇಲ್ಲ ಅಂದು ಎಂಚಿನ ತೊಂಬತ್ತ ಸಾಲ ಹತ್ತು ಜೋಲ ಸಾಲ ಅಂತ ಎಂಗಿನ ಉತ್ತಲ ಕೊಲ್ಪುನ ಮೇಕ ಬಂಗೋಪುನ ಬೊಕ್ಕದೆ ಎಂಕ ಅಂಗಲಾಜಿ ನಮಗೆ ಕೊಲ್ಪು ಈ ಆಕ್ಸಿಡೆಂಟ್ ಆಗ ಆಯ್ತಲ್ಲ ಯುಪ್ಪ ಹೆಚ್ಚಿನ ಕಾಮಿಕ್ ಮಾಲೆ ಒಂಜಿ ತೆಂಪದ ಪಿಲ ಬೈಕುಲು ಉಂದೆ ಮಾಲೆ ತೆಂಪದ ಪಿಲ ಒಂಜಿ ಕಥಾಲನು ದುಂಬಾ ಪುಲಾನದು ಸುಗ್ಲಿವೆ ಶಿವಲಿಂಗನ ಅಲಾದ ಬತ್ತಿಲ ಕೆಂಚಕುಲು ಒಂದೆ ಮಾಲೆ ಸುಗ್ಲಿವೆ ಸುಗ್ಲಿವೆ ಶಿವಲಿಂಗನ ಆನೆ ಅಲಾದ ಬತ್ತದ ಆಯಾದೆ ಮಾರ್ಕಂಡೆ ಎತ್ತಿ ಇಲ್ಲ ಅಮ್ಮೆ ಬಾಬು ಮಾರ್ಕಂಡೆ ಹೆಚ್ಚಿನ ಸುಗ್ಲಿವೆ ಮಾಲೆ ಮಾರ್ಕಂಡೆ ಪುರಾಣದ ವಿಷಯ ಎಂದಕ್ಕೆ ನೆಲವಲ್ಲಿ ಶಿವಲಿಂಗ ಮಹಾರಾಜ ಬರ್ತದೀನಿ ಮಾರ್ಕಂಡೆ ಸುಗ್ಲಿವೆ ಮಾರ್ಕಂಡೆ ಎಲ್ಲವ ದಿಂಚ ಅಲಾದ ಬತ್ತೊಂದು ಅಂದ ಅಲ್ಲ ಅದು ಬತ್ತೊಂದನ್ನ ಎನ್ನ ತೆಂಪದ ಬ್ಲೇಕ್ ಕನ್ನ ಮೂಂಕು ñakke ರಾಮ ಮೂಂಕು ñakke ಅಂತ ಕಬಾಬುದ ಗಾದಿ ಹೋದ ಚೈನೀಸ್ ದಕ್ಕಲೆ ಕಾತೆ ಆಯ್ನ ಬುದಲೆಂಚ ಮನೆಗೆ ಸೋವಿಯತ ಇತ್ತ ಕೇಳಿಗೆ ಅದ ನಿನ್ನ ಬುದಲೆಂಚ ಮಾಲೆ ನನಗೆ ನೋವಿ ಗೋಬಿ ನೋವಿ ಯಾಕೆ ಸತ್ಯ ಚೈನಾ ದಕ್ಕಲೆ ತೂದ ಕೆತ್ತನ್ನೆಗೆ ದೀಪಿಂಗ ನಾನು ಆತ ಇತ್ತ ಆಸ್ಪತ್ರೆ ಉಳ್ಳಿನ ಅಪ್ಪಗ ಆಸ್ಪತ್ರೆ ಏನ್ ಸೋಬಿ ದೇವಿ ಬುಕ್ಕ ಮೂಗು ಜಕ್ಕೆ ಆಸ್ಪತ್ರೆ ಹೋಗಿ ಮೂಗು ñakke ಆಸ್ಪತ್ರೆಗೆ ಹೋದು ಅಂತಾನೆ ಬುಕ್ಕ ಮೂಗು ನಿತ್ತರ ಬುಜಿ ಇಲ್ಲಲ್ಲ ಮೊದಲು ಹೆಂಗಿದಿಂದ ನೆತ್ತಲ್ ಕಮ್ಮಿ ಆಗ್ಬಿಟ್ಟು ಚಿಕ್ಕ ಮಕ್ಕಳಿಗೆ ಹೆಚ್ಚಿನಿ ಒಬ್ಬ ಕೇಳಿ ಅಲ್ಪ ಮಾಲೆ ಸಾವು ನಿನ್ನ ಅನ್ನ ಅಲ್ಲಿಂದ ಬರ್ತೀನಿ ಮತ್ತೆ ಉತ್ತಮ ಇದೆ ಮಾಡಿ ತಾಯಿನಿ ಮೆಂದು ತಾತಾಯಿ ಬೇ ಆಗಂತ ಸಾವು ಬರ್ತೀನಿ ನನ್ನ ಯಾನ ಉಲ್ಲ ಇಲ್ಲ ಅಗತ್ಯ ಇತ್ತಂದ್ರೆ ಪಾತೆಲ್ಲ ಆಯ್ದಿಂದ ಬೊಕ್ಕದ ಸೀನ್ಗೆ ಬಲೈತೆ ಬೋಲ ಪಾತೆರು ನಿತ್ಯನ ಕೋಡೆ ರಾತ್ರಿ 12 ಗಂಟೆ ಆಯ್ತು ನಾವು ಪ್ರೋಗ್ರಾಮ್ ಮುಗಿದ ಅಂದ 12 ತಲ್ತಿ 12 ಗಂಟೆ ಆಯ್ತು ಅದು ನಮ್ಮ ಟೆಂಪೋ ಹೊಡಿದ್ದಾರೆ ರಾತ್ರಿ ಎಲ್ಲಿ ಒಂದು ಗುರಿಕ್ಕೆ ಬೂರ್ದು ನಮ್ಮ ಟೆಂಪೋದ ಹೆಡ್ಲೈಟ್ ಪೋಣಿ ಎಲ್ಲೇ ತನ್ನ ಗುಲಿ ಮಲ್ಲೆತ್ತವೆ ಆಡಿ ಎಟ್ಟೈಕೊಂಡ ಸೈಡ್ ಮಲ್ಲ ಗುರಿಕ್ಕೆ ಬೂರ್ದು ನಮ್ಮ ಹೆಡ್ಲೈಟ್ ಪೋಣಿ ಅದು ಇಡ ಮುಟ್ಟ ಬರೋಡತ್ತ ನಿತ್ಯನ ಅಂದಂತ ಎಂಚ ಬರ್ದು ಪಿರೌಡ್ದೊಂದು ಕಾರು ಬರೋದಿತ್ತೇನೆ ಆಯ್ತಾ ಪಿರೌಡನೆ ಬರ್ತೇನೆ ಆಯ ಬ್ರೇಕ್ ಹಾಕಿ ಬಂದು ಪೋದು ದೀತೀನಿ ಪಿರೌಡ್ ಆಯ್ದಾಗೆ ಬ್ರೇಕ್ ಹಾಕಿನಿ ಇದಿಲ್ಲ ಆಯ ಓಲು ಬ್ರೇಕ್ ಹಾಕಿದಿ ಆನೆ ಇಲ್ಲದ ಕಾರದ ಸೆಡ್ ಬ್ರೇಕ್ ಹಾಕಿದ್ವಿ ವಾಸೆ ಕೆಟ್ಟನಾರೆ ಆನೆಗಿಲ್ಲದ ಸೆಟ್ಟಿನ ನಾಡೋದು ಹೋದು ಗುದ್ದಿದಾರ ಮಾರಿ ಬತ್ತನಾರೆ ಹೆಂಗ್ ಗೊತ್ತು ನಾಯಿ ಓಲು ಬ್ಲೇಕ್ ಹಾಕಿದ್ದೆ ನಿಂದು ಬ್ಲೇಕ್ ಹಾಕಿ ತಿಮ್ಮ ಕೊಡೋದು ತೀ ಯಾನ ಜಾತದ ತೂಪನ ಲದ್ದು ಗಾದಿಲ ಆಯನ ಇಲ್ಲದ ಕಂಪೌಂಡ್ ಉಲ್ಲ ಇದುಂಡು ಲೆವೆಲ್ ದಾಯ್ತ ಆಯನ ಬೊದ್ದಿದ್ದಿ ನಂಗೆ ವಾಟ್ಸಪ್ ನಂಬರ್ ಏನದ ಇತ್ತನೆ ಅಂತ ಮನೀತಿ ಜಾಲ ಇದನ್ನ ನಾಯಿಗೆ ಹಾಕಿಲೇಕ ಹಾಕುದು ಕಾಕಂದೆ ಮಾರೆ ಈ ಜನ ಸಂಬಂಧ ಇರ್ತೀನಿ ಏರು ಈ ಜನ ಆ ಜನ ಈ ಜನಕ್ಕೆ ನೆರ್ತೀನಿ ಏರು ಮತ್ತೆ ಏನಂದದ ನಾನು ನೆಲ್ತೀನಿ ಅತ್ತ ಅನ್ನ ನಂಗೆ ನೆಲದ್ದೇ ಮುಖ್ಯ ನನ್ನ ನಲಮಣಿ ಮುಖ್ಯ ಅತ್ತನ್ನ ಈ ಜನ ಸಮ ಹಾಕದನಿಗೆ ಈ ಜನ ಆ ಜನ ಈ ಜನಕ್ಕೆ ಹಾಕದಿನಿ ಆ ಜನ ಮತ್ತೆ ಏನಂದದ ನನ್ನ ಹಾಕಿದೀನಿ ಅತ್ತ ನಂಗೆ ಅಲ್ಪ ಬೆತ್ತು ಮುಖ್ಯ ನನ್ನ ನಲಮಣಿ ಮುಖ್ಯ ಅತ್ತ ಓಲ ಮದೇವಲ್ಲಿ ಹಾಕದೆ ಮಾಲೆ ಓಲೆ ಇಜ್ಜಂದಿನ ಜಾಗ ಮಾತು ಹಾಕಿದೀನಿ ಜಾಲಿ ಹಾಕಿದೀನಿ ಹೇಗೆ ಜಾಲಿ ಹೋದ ಫೋನ್ ಮಂತಕ್ಕೆ ಅಂತ ಎಂಚ ಜಾಲಿ ಒಂದೊಂದು ಈ ಜನ ಜಾಸ್ತಿ ಅವಡು ನಮ್ಮ ಅಲ್ಲ ಪಾಡೆ ಬರ್ತಡೇ ಪಾಠ ಸ್ವಲ್ಪ ಸಾಂಬಾರು ಉಪ್ಪು ಚಪ್ಪೆ ಹಾಕಲಿ ಇಲ್ಲಿ ಈ ಜನಕ್ಕೆ ಹಾಕಲಿ ಇದು ಹೋಗ್ತೀನಿ ಓ ನಿತ್ಯ ನಾವು ಸಾಂಬಾರು ಉಪ್ಪು ಚಪ್ಪೆನಕ್ಕೆ ಹಾಕಿ ನತ್ತು ಕೋಟದ ಫಂಕ್ಷನ್ ನಮ್ಮ ಬರ್ತಡೇದ ಫಂಕ್ಷನ್ 1 ವರ್ಷದ ಬಾಲ್ಯದ ಬರ್ತಡೇ ನಿತ್ಯನ ಏರೋರೆ ಬಿನ್ನೆ ಬರ್ತೀನಿ ಈ ಜನಟಕ್ಕೆ ಅಣ್ಣ ಪಾಯಸ ಹೋಯ್ತ ಈ ಜನ ಒಂಜಿ ಪಂತನ ಆ ಜನಟಕ್ಕೆ ಕಾಪು ನಿಂಗೆ ಅನ್ನ ಕೋದ ಬಲ್ತದ ಬಾಲ್ತಿಗೆ ನಮ್ಮ ಬಲಸ ದಿನ ಪಾಯಸ ಹೋಯ್ತನ್ನ ಸಾಗದ ಪಾಯಸ ಸಾಗದ ಯಾ ಲಂಚನೆ ಒಂದಿನ ಒಂದು ಸಾವುದ ಪಾಯಸ ಅನ್ನ ನಿಕಲ್ದ ಆಯನ್ನ ದೂಲ ಬೋಪುನಿ ಹೆಂಗ ಬೋದಿಗೆ ಅವನು ಅಂತೆ ಕೈತಲೆ ವಲ್ಲೆ ಸಾವು ಚಲಿಲ ಒಂದೊಂತಂದ ಇದೆಯಲ್ಲ ಅಂದ್ರೆ ಈಗ ಕೈತಲ್ ಬತ್ತಿಗೆ ಎಂಕುಲ ಭೇಟಿ ಇರ್ಪಿ ಬಾಸಂಡೆ ಆ ಬಾಳದ ಬರ್ತನೆ ಸಾವು ಮಾಡ್ತಾ ಜನ ಕೂತ ಉಂಟು ಒಂದು ನೀವು ಮಾರಿ ಪಾತನಾರು ಬಾಸಂಡೆ ಆಕ್ಚುಲಿ ನಾಯಿ ಬೈದಿನಿ ನಾಯಿ ಹಾಲು ಆಯ್ವಣ್ಣ ಎಂಚಿನ ಅದಕ್ಕೆ ಐಸೋಲಿಯ ತುತೋಲಿಯಲ್ಗೆ ಬಿದ್ದಾನೆ ಈ ತುತೋಲಿಯಲ್ದು ಮತ್ತ ಇಂಗ್ಲಿಷ್ ಮತ್ತ ಎದೇನ ಕಲ್ಪವಲ್ಗೆ ಯಾಲ ಬಲದ ಓಣ್ಣ ಇದು ಹೆಗಿದಾಣ್ಣ ಇಂಗ್ಲಿಷ್ ಏಕೊಂತ ಬ್ರಿಟಿಷ್ ಎಲ್ಲ ಮತ್ತ ಪಾತಿಯಲ್ಲ ಇಂಗ್ಲಿಷ್ ಬೋತಾ ಬ್ರಿಟಿಷ್ ಲಂಡನ್ ಬ್ರಿಟಿಷ್ ಈ ಬ್ರಿಟಿಷ್ ಬಾತಿಯನ್ನ ಕಿರುಂಡಿ ಒಂದ ಎನ್ನಂಜಿ ಕುಂಬ್ಳದ 15 ಸೆಂಟ್ ಜಾಗದ 50 ಮತ್ತೊಂದು ಮಾಲೆ ಅಕ್ಲ ಮಾಲೆ ಬತ್ತಿನ ಮಾಲೆ ಸ್ವಾತಂತ್ರ್ಯ ಗೊಂತಿನ
ಸೀದಾ ಇಂಗ್ಲೆಂಡ್ಗೆ ಹೋಗ್ತೀನಿ ಮಾಲ್ಲೆ ಎನ್ನ ಜಾಗದ ಡಾಕ್ಯುಮೆಂಟ್ಸ್ ದೀದೆ ಹೋಗ್ತೀನಿ ಪತ್ತೊಂದು ಸೀದಾ ಕೆತ್ತಂದೆ ಕುಲ್ಲವೆ ಆಗ್ಲೇ ಒದ್ಲಿಯಲ್ಲಿಯೇ ಕುಲ್ಲವೆ ಅಣ್ಣ ಸುರುಕು ಮುಲ್ತ ಭಾಷೆ ತುಳುನು ಸರಿ ಮಾತೇನೆ ಕಲ್ಪುಲಿ ಬೊಕ್ಕ ಇಂಗ್ಲಿಷಿಗೆ ಬೋಲಿ ಎಲ್ಲಿ ಏನದ ಮನ್ಪುನ್ನ ಬೊಕ್ಕ ಇಂಚಿನಿ ಈ ಎಂಕ ಬಾಳಿ ಬಂದ್ ಬರ್ತ ಮಲೆ ಈ ಎಲ್ಲ ಕಣಗೆ ಈ ಒಳ ತುತ್ತೋಳಿ ಅಲ್ದ ಹಾಲು ಬಂದಿಲ್ಲಕ ತುತ್ತೋಳಿ ಅಲ್ದ ಈ ಜಾಗದ ಪಣೋದಿ ಎಬ್ಬೆ ಒಂಜಿ ಬಣ್ಣ ಬಾರಿ ಮಲ್ಲ ವಿಷಯ ನೀವು ಗೋವಲ್ಲ ಬಣ್ಣ ಒಂಚೆ ಇಂಚಂದ್ರೆ ತುತ್ತೋಳಿ ಅಲ್ ತುಟ್ರೋಲ್ರಿ ಅಲ್ರಿ ನಾ ಸುಳುಕೆ ಬೋತೇನ ನಿನ್ನ ಜೀವ ಮಾಡೋದು ಅವು ಶಬ್ದ ಹಾಕಿ ಒಂಜಿ ಬೆಲೆ ಒಂಜಿ ನಿಕ್ಕಿಲ್ಲಿ ಆಪ್ಷನ್ ಕೊಲ್ಪೆ ಈ ಸ್ಕೂತಾಳ ಬಡ ಸ್ಕೂತಾಳೆ ಓ ಸ್ಟೂಕರ್ ಅತ್ತೆ ಎಂದು ಅಬುಡೊಂದು ಒಬ್ಬನತಿ ಅವು ಚತ್ತ ಬೋಳ ಬೋಳ ಅತ್ತನ ಸ್ಟೂಕರ್ ಸ್ಟೂಕರ್ ಅತ್ತಿ ಎಂದು ಬೈ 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 ಓ ಈ ಲೈವ್ ಓ ನಿನ್ನ ಜನ್ಮ ಸ್ಟೂಕರ್ ಅವಳು ವೈದ್ಯ ಅಲ್ಪನೆ ತುಂಬ ಇದ್ದಿದೆ ವೈದ್ಯ ನಮ್ಮನಿ ವೈದ್ಯ ಈ ಪೊತ್ತು ಕಾಟುಕೊಳ್ಳಿ ಯಾನ್ ಬರ್ತಾರೆ ಅಣ್ಣ ಅಣ್ಣ ಆಯ್ಬೋಯ್ ಆಯ್ಬೋಯ್ ಆಯ್ನ ಅಧಿಕ ಪ್ರಸಂಗದ ಮಾಲಿ ಮಾಲೆ ನಮ್ಮ ಮುರಳಿ ಭಜನ ಮಂದಿರದಲ್ಲಿ ಅತಿ ಇಲ್ಲಿ ಪಣಿಯಲ್ಲ ತುಂಬೆ ಅವು ಯಾನ ಹತ್ತಂದು ಪಣೋದುಂದ ಅವು ಜನ ಆಯ್ನೆ ಕಲೆಕ್ಟ್ ಎನ್ಕ್ವೈರಿ ಮನ್ಪುಲೆ ಯಾ ಪೂರ್ತಿ ಬಂಡೇರ ಯಾ ಬಂಡೇರ ಭಜನ ಮಂದಿರದಲ್ಲಿ ನಾಟಕ ಒಂದು ಪುನಗ ಈಲನ್ನ ದೋಸ್ತರು ಸೇರಿ ಬೊಬ್ಬೆ ಬಡ ದಾಗಿ ನೀ ಕೊಂಚಿ ನಾಟಕ ಮಲ್ಕೊಂಡ ಬಂಗ ಒಂದು ಏತಂದು ಗೊತ್ತು ನಮ್ಮಲೆ ಕೊಂಚಿ 10 ಗಂಟೆಗೆ ಸುಳು ಮಲ್ತ ಮಳೆ 6 ಗಂಟೆ ಮುತ್ತಲ ಮುಗಿ ನೀಕ ಆ ತಲೆಗೆ ಹೋಗ್ಯ ಮಂಗನಿಗೆ ಈರೆ ಬನ್ನಿ ಅದೇ ಇದು ಹೊಡ್ತಿ ಇಲ್ಲಿ ಬಂದೆ ಪಕ್ಕದೇ ಅಂದ ಯಾರು ಏತು ಬಂಗಡ ಮಲ್ಪುನಿ ಒಂದು ನಾಟಕ ಬಂಡ ನಾನು ಅರ್ಥ ಬಂದಿಲ್ಲ ಅವನು ಲವ್ ಸೀನ್ ಬನ್ನಾಗ ಎಂತ ಚೂರು ಉಂದ ಏನಂತ ಪಿರಾವಳಿ ಜಾನ ಬಂದ ಲವ್ ಸೀನ್ ಬನ್ನಾಗ ಅಲ್ಲ ಒಂಚೂರು ಅಲಬಾಯಿ ಬಂದ ನಾವು ಅಲ್ಲ ಅಪಲಾದ ಅದನ್ನ ಲವ್ ದಾದಂದು ಏನದಕ್ಕೆ ಏನ್ ನೋಡ್ತೀಯನ್ನ ಯಾನ ಲವ್ ಮಾಡ್ತದ ಸೋತು ಸುಣ್ಣದ ಕಲೆಚ್ಚಿದು ಬೋತೇನ ಇರು ಲವ್ ಅತ್ತಿಗೆ ಅದು ಯಾನಿ ಎನ್ನ ಲವ್ ಬಣ್ಣ ಅವು ಬರ್ಚಿ ಅದು ಎಂಕ ಬೋದಂತ ಅವು ಚಲಿಯಿಂದ ಏನು ಬಾತಿರು ಮನೆ ನನ್ನ ಮಿನಿ ಇಂಚ ಬಲ್ತ ಪಡದಂಡ ನೀ ಗೊತ್ತುನದ ನೀಕು ಪೌಲೈ ಗೋಬೆ ಉಲ್ಲೈ ಬೋಯ ಓದೆ ಕಮಲದ ನೀ ಸೈ ಇಲ್ಲ ಲೆಕ್ಕ ಆಯ ಎಂಚಿನ ಗೋವಲ ನಾ ಹಾಕುವೆ ನೆಕ್ಕೆ ಬಲ ಮಗನಿ ಬೇಚೆ ಕೊಡು ಈಗ ನಾನು ಬೇತ ಈ ಬಲ ಉಲ್ಲೈ ಬಲ ಎಲ್ಲ ಚೇಂಜ್ ಅಲ್ಲ ನಾನು ಪಿಲಿಕುಲದ ತುಯಿಲೆ ಕಾಬೆ ಹೋಯ ಜಿಪ್ಪಾಂಜಿ ಮಾರೆ ಸಾವ ಹೋಯ ಏನು ಇದು ನಿನ್ನ ಅಮ್ಮನ ಕಾಪು ನಮಗ ನಿಕ್ಕ ಬೋಯಗೆ ಮಲೆ ಬೋಯ ಉಲ್ಲೈ ಬಯ ಏರಡ ಅದು ಯಾನಿ ಎಂಕೆ ಅಂತ ಬೋಲೆ ಕುಸ್ಮಕ ಲೇ ಕುಸ್ಮಕ ಲೇ ಕುಸ್ಮಕ ಆಲಿಕೆ ಲೇ ಯಾನಿ ಈರ ಲೆಪ್ಪಡ ಕುಸ್ಮಕ ಲಪ್ಲೆ ಕುಸುಮ ಕುಸುಮ ದಾದ ನಿತ್ಯಣ್ಣ ಇವ್ರು ಕಾಸು ಕೇಳಿರ್ತಾರತ್ತ ಒಂದು ಮಸ್ತ್ ಉಪಕಾರ ಉಂಟಾರೆ ಅಂದು ನಿತ್ಯಣ್ಣ ಒಂದು ಕಾಸು ಉಂಡತೆ ಯಾನ ಬುಧಾರ ಕೊಡ್ತೇವೆ ವಾಬದವ ಕೊಡ್ತೀನಿ 500 ರೂಪಾಯಿ ಮಲ್ಲ ಏನ್ ಸರ ಕೊರ್ಲಕ ಮಲ್ಪೆ ಮಗ್ಗೋ ಏನಡ ಕಾಸು ಬರಡು ಯಾನಿಕ ಕಲ್ಪ ಇಚ್ಚಿ ಉಂತಾವ ಉಂಟು ಇಂತಳ ಓಲ್ ದೀಪ ಬಂದಿತ್ತು ಕಾಂಡೆ ಕತ್ತದ ನಾಡ್ದ ಅವಳು ಅಂತ್ಯ ಓಲ್ ಓಲೋಲ್ ಮಾಡು ದಾಡಿ ಬತ್ತದ ಎಂಚಿನ ಹೇಳ್ಕೊಂಡು ಮಾರ ಅಂತ್ಯ ಒಂಜಿ ಸಾಮಾನು ಕೈ ಒಂಜಿ ಸಾಮಾನಿ ರೇ ಕುಸುಮಕ್ಕೊಳ್ಳಿರಿ ಆಳಿಂಚಾಡು ಒಂಜಿ ಟೇಪ್ ರೆಕಾರ್ಡ್ ಲೆಕ್ಕ ಒಂಜೇದು ಆಳಿಂಚಾಡು ರೇ ಏನಡ 500 ರೂಪಾಯಿ ಜೊತೆ ಒಂಜಿ ವಾರ ಅಂದು ಕೇಳಿನಾಗ ಎನ್ನ ಬರ್ಪಿಯಾರ ಕೊರ್ಪೆ ಅನ್ಪಾರ ಯಾಪ ಕೊರ್ಪಿಗೆ ಬುಧವಾರ ಕೊರ್ಪೆ ಬಂದಿದ್ದಲ್ಲ ವಾ ಬುಧವಾರ ಅಂದು ಕೊಡತ್ತ ಅಂಚಿನ ಬುಧವಾರ ಏತು ಮಾತು ಹೋಗಿ ದೂರ ಬೋತಿನ ದೂರ ಬೇಲೆ ಓಲ್ ಬೇಲೆ ಸಿಟಿ ಸೆಂಟರ್ ಓಲ್ ಬೇಲೆ ಸಿಟಿ ಸೆಂಟರ್ ಸಿಟಿ ಸೆಂಟರ್ ಕಂಡಾಟ ದೂರ ಅದೇ 14 ಕಿಲೋಮೀಟರ್ 14 ಕಿಲೋಮೀಟರ್ ದೂರಡುಲ್ಲಿರುತ್ತೆ ಕುಸುಮಕ್ಕ ಅದೇ ಅದಪ್ಪ ನೋಡಿ ಎಂಚ ಅರ್ ಬೇಲೆಗೆ போனாங்க ಕಾಲಿ ಜೀವ ಬೋಪುನ್ ಕೊಡ್ಚಿ ಅರ ತರೆಲ್ಲ ಮತ್ತೊಂದು ಓಟವಿ ಪಾಪ ಪುಣ್ಯದ ಫಲ ಈ